ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಪೊರ್ರೆಗ್ಲ ಎಂಚಿಲ್ಲರು ಪೊರ್ರೆಗ್ಲ ಸೊಕ್ಕೆಲ್ಲರು ಬಂದೇನಂದಲ್ಲ ಯಾನ ಸೊಕ್ಕೆಡಲ್ಲ. ಸೊ ನಾನು ಇನ್ನತ್ತೆ ಕೋಡಿನ ಸ್ಟಾಲ್ ಮಾಡಿದೆ ಸುಬ್ರಹ್ಮಣ್ಯಡು. ಇನ್ನಿಕ್ ಲಾಸ್ಟ್ ಒಂದು ಅನಿಸುಂಡು ದಯಪಂಡ ಬೇರೆ ತಂದರೆ ನಾನು ಒಂಜಿ ಐಟಮ್ ಪಂಡ್ಲ ಆಪುಂಡು ಬೇರೆ. ಬಟ್ ಕೊಂಚ ಜಾಬ್ ಸೆಟ್ ಆಪುಲೆಕ್ಕುಂಡು ಅಂಚದು ಜಾಬ್ ಕೊಡು ಬಂದಲ್ಲ ಇದು ಮುಡ ಕಲೆಕ್ಷನ್ ಲಾಟ ಅಂತ ಬೇರೆ ನೀ ಏಕದಶಿ ಅಂಡ್ಲ ತೊಂದರೆ ಇಜ್ಜಿ ಪಂಡ ಏಕದಶಿ ದಾನಿ ಕಡಿ ಮತ್ತು ಜನರು ನಮ್ಮ ಕೈತೆ ಒಂದು ತಿಂಗಳು ಒಂದು ರಜೆ ಉಂಟದ ಚೆಡ್ಡೆ ಬೇರೆವು. ಬಟ್ ನಾನು ಏನಕ್ಕೆ ಕ್ಲೋಸ್ ಮಾಡ್ತಂದಿಲ್ಲ 2 ದಿನ ಮಾಡಿ ನಾಟಿ ಇದು ತಗೋಡು ದಾದ ಮತ್ತು ಹಾಕೊಂಡು ಬಂದು ಬೆಲೆ ಅಜೆಂಡ ನೀನು ಕಂಟಿನ್ಯೂ ಮಾಡ್ತೆ ಬುಕ್ ಅದಕ್ಕೆ ಟೈಮ್ ಮಸ್ತ್ ಕೊರೋಡು ನಾವು ಬಲ್ಪು ಕೊಂಚ ಎಲ್ಮರಿಕೆ ಬತ್ತಂಡ ಸೆಟ್ ಆಗ್ಬಿಟ್ಟು ಎಂಕ್ಲೆ ನೀ ಬತ್ತನ್ನೇ ಹೊರಮರಿಕೆ ಬಟ್ ಪೂರ ಇಲ್ಲಡೆ ಪ್ಯಾಕ್ ಮಾಡ್ತಂದು ಬರ್ತದ ನಾನೊಂದು ಎಲ್ಮ ಬಾಕ್ಸ್ ಉಂಡು ಅವು ಸೇಲ್ ಅಂಡ ಅಂಡು ಅಂಚ ಟಪರಪ್ಪ ಒಂಜಿ ಮುಗಿತದಿತ್ತೆ ವನಸದ ಎಲ್ಲಡೆಗೆ ಕೋಡೆಯನ್ನ ವನಸೆ ಮಂತಜಿ ಇಂದೇ ಹೆಂಚಾತು ಕರೆಂಚಿತ್ ಪೋತೆ ಕೆ ಬಿತ್ತ ಬೆಂಡು ಸಮೇತ ಇರ್ತದೆ ಆತ ಅರ್ಜೆಂಟ್ ಬೊಳ್ಪು ಬೇಲೆ ಅವಡು ಅದೇ ಬರುಡು ಅಂಚ ಬೊಕ್ಕ ಮೊಲು ಪೆಂಡ್ಲಿ ಆತ ಪಾತಿರ್ಬೇಕು ಮೊಲು ಟೇಬಲ್ ಮೊಲೆ ಬಿಡ್ದೋಪ್ನ ಟೆಬಾಂಡ್ಲ ಹೊರ ಬತ್ತು ಕುಲ್ಲೊಲ್ಲೆತ ರಜೆ ಬಾಗ್ಲು ಅಂಚ ಇಡೀ ದಿನ ರಜೆ ಅಂಡ್ಲ ಮಧ್ಯಾಹ್ನ ಮಟ್ಟ ಬತ್ತು ಕುಲ್ಲೊಂಡ ಮೊಲು ಎಡ್ಡೆಂದುಂಡು ಅಂಚ ಬುಕ್ ಬಾಕಿದಕ್ಲೆಕ್ಕ ಏನು ಮಸ್ತ್ ಐಟಮ್ಲ ಪಾಡ್ತಿಜಿ ಮಸ್ತ್ ಐಟಮ್ ಪಾಂಡ ಒಂಜಿ ದಿನಕ್ಕೆ ಒಂಜಿ 5,000 ಗಿಟ್ಟ ಲಾಭ ಅನ್ಕೋದು ಏಪಲತ್ತು ಇತ್ತೆ ಶಾಲೆ ಜೋಕ್ಲೆ ರಜೆ ಬುಗ ಗೌರ್ಮೆಂಟ್ ರಜೆ ಪೂರ ಜಾಸ್ತಿ ಪುಂಡದು ಆ ಟೈಮ್ ನಮಗೆ ಎಡ್ಡೆ ಲಾಭ ಇರ್ತಾರೆ ಪುಂಡು ಜ್ಯೂಸು ಮಡ್ಕ ಸೋಡಾ ಅಂಚಿನ ಪೂರ ಪಾಂಡ ನನ್ನ ಟೇಬಲ್ ಒಂಜಿ ಮುಲ್ಪನೆ ದೀರ್ಘ ಹೋಗ್ತದೆ ಆ್ಯಂಡ್ ನೆಕ್ಸ್ಟ್ ಇಯರ್ ಅನ್ನ ಬತ್ತ ಕುಲ್ಲುಂಡ ಇಂಕೋಲ್ಲ ಅವು ಸೆಟ್ ಆಯ್ಜಿನ ಕಂಟಿನ್ಯೂ ಮಾಡ್ತದೆ ಆ್ಯಂಡ್ ಇಂಕ ನೆಟ್ಟೆಲ್ಲ ಲಾಸ್ ಅನಿಸುಜಿ ಬಟ್ ಬೆನೋಡು ನಾಯಿ ಬೆಂದ್ಲೇಕ ಬೊಕ್ಕ ನಮ್ಮ ಎನ್ನಾಗ ಬೆನೋಡು ಹಾಕೊಂಡು ಬೊಕ್ಕ ಒಂಚೂರು ಬೇಗ ಬತ್ತಂటే ಎಡ್ಡೆ ಹಾಪುಂಡು ಅಂಚ ಪೂರ ಕತೆ ಗೈಸ್ ಅಂಟ ದೊಂಬುಡು ಸಾಕಪ್ಪು ಕರೆಂಚಿಟ್ಟು ಹೋಪ ನಮ್ಮ ಬೊಕ್ಕ ಮುಗ್ಲು ಗುತ್ತಿಗಾರ್ದಕ್ಲು ಬತ್ತು ಪಾತಿರೇರು ಒಂಜಿ 2-3 ಜನ ವೀಡಿಯೋ ಮನ್ಪಾರ ನಿಕ್ಲು ಯೂಟ್ಯೂಬ್ ಮನ್ಪಾರ ತಂದು ಬತ್ತು ಪಾತಿರೇರು ಮಸ್ತ್ ಖುಷಿ ಉಂಡು. ಜಾತ್ರೆಗೆ ಏನು ಪಾಡ್ದಿತ್ತು ಸ್ಟಾಲ್ ಅಂಚೊಂಜಿ ಎಕ್ಸ್ಪೀರಿಯನ್ಸ್ ಆದ ಇತ್ತೆ ಪಿರ ಪಾಡ್ನೇನು. ಸೊ ನಾನು ಕಂಟಿನ್ಯೂ ಮಲ್ಪಂಡ ಒಂಚೂರು ಮಲ್ಲೆಡೆ ಸ್ಟಾರ್ಟ್ ಮಾಡ್ಕೊಡು ಇತ್ತೆ ಸ್ಟಾರ್ಟಿಂಗ್ ಈತೆಡೆ ಮಲ್ಪನಾದ ಅಂಚ ನಾನೊಂದು ಸೆಲ ಜನ ಇಂಕ್ಲನ್ನ ತಿನ್ಕೊಂಡು ಸೀದಾ ಪೋಪುಂಡು ಇಲ್ಲದು ಅಂಚ ಪೂರ ಕತೆ ಗೈಸ್ 2 ಗಂಟೆ ತಂದು 12:37 ಅಂಡು 1-1:30 ಮುಟ್ಟಿಪ್ಪನ ಒಕ್ಕ ಪೋಪುನ್ನಿ ಇನ್ನು ಏಕದಶಿ ಆಯ್ತು ಒಂಜ ಬರೀ ಅರ್ಲ ಯಾರು ಅಲ್ಲಿ ವನಸ್ಸೆ ಇಪ್ಪುಜಿ ಆಯ್ತು ಸಜ್ಜಿಗೆ ದಾದನ ಇತ್ತು ಆಂಜನೇಯ ಟೆಂಪಲ್ದ ಎದುರು ಯಾನು ಒಂಜಿ ಎಲ್ಲಿಯ ಸ್ಟಾಲ್ ಪಾಡ್ದನ ಈ ರೀತಿ ಜಾತ್ರೆಡ್ ವಾಟಾಯ್ ಪಾಡ್ದಿತ್ತೆ ಅಂಚನೆ ಪಾಡ್ದೆ ಪಂಡ ಇಂಕ ಜಾತ್ರೆಡ್ ಪಾಡ್ದ ಅಭ್ಯಾಸ ಇತ್ತು ನೆಡ್ದಾರ ಆತು ಮಲ್ಲ ನರ್ವಸ್ ಆಯ್ಜಿ ಬೊಕ ಎನ್ನ ಗಿಟ್ಟಡ್ ಒಂಜಿ 2-3 ಅಂಗಡಿ ಇತ್ತುಂಡು ಅಂಚದೆ ಇಂಕ ಮಸ್ತ್ ಖುಷಿ ಅಂಡಕ್ಲ ಶೋಕುಡು ಪಾತೆರೀರು. ನಮ್ಮ ಬಿಸ್ನೆಸ್ ಪಂಡಿ ಬೊಕ್ಕ ಅಲ್ಪ ವರ್ಕ್ ಮನ್ಪೊಡಾಪುಂಡು ಮೊಬೈಲ್ ಪತ್ತೊಂದು ವಿಡಿಯೋ ಮನ್ಪೆರ್ಲ ಆಪುಜಿ ಇಂಕ ಐಕ್ ಟೈಮ್ಲ ತಿಕ್ಕುಜಿ ಗೈಸ್ ಇಂಕ ವಿಡಿಯೋನ ಕಂಟಿನ್ಯೂ ಮನ್ಪೆರ ಆತುಜಿ ಐಕೋಸ್ಕರ ಒಂಜಿ ಕ್ಲಿಪ್ ದೆತ್ತದಿತ್ತೆ ಐಕ್ಕೆ ವಾಯ್ಸ್ ಕೊರ್ಕ ಬಂದು. ಸೊ ಯಾನು ಮಸ್ತ್ ಟೈಮ್ ಹಿಡ್ದೆ ಎಂತೋಯ್ತೆ ದಾದಾನು ಒಂಜಿ ಬಿಸ್ನೆಸ್ ಮನ್ಪೊಡು ಬಂದು. ಸೊ ಟೈಮ್ ಬತ್ತುಂಡು ಎಡ್ಡೆಡ್ ಪೋಂದಿತ್ತುಂಡು ಜಸ್ಟ್ ಒಂಜಿ ಐಟಮ್ ಪಾಡ್ತನ ನಾನು ಬುಲ್ಪುರ್ದು ಮಧ್ಯಾಹ್ನನಾಗ ಖಾಲಿ ಒಂದಿತ್ತುಂಡು ಪೂರಲ ಮಸ್ತ್ ಖುಷಿ ಒಂದಿತ್ತುಂಡು ಶೋಕುಡು ರೆಸ್ಪಾನ್ಸ್ ತಿಕ್ಕೊಂದಿತ್ತುಂಡು ಬಜ್ಜಿ ಒಂಜಿ ಐಟಮ್ ಪಾಡ್ದು ನಲ್ಲ ಒಂಜಿ 4 ಐಟಮ್ ಮಾತ ಪಾಡ್ದುಂಡ ನಲ್ಲ ಎಡ್ಡೆ ಬೇರೆ ಆತು ಮುಖ ಖಾಲಿ ರಡ್ಡು ದಿನ ಟೆಂಕ್ ಎಡ್ಡೆ ಬೇರೆ ತಿಕ್ಕುದುಂಡು ಅವಲ ಯಾನ್ ಮಧ್ಯಾಹ್ನ ಮುಟ ಮಾತ್ರ ಕುಲ್ಲೊಂದಿತ್ತುನ ಯಾನ 2 ದಿನ ಮಸ್ತ್ ಬಂಗ ಆತದೆ ಪಂಡ ನಡ ಒಂಜಿ ಸ್ವಂತ ಗಾಡಿಂದಿಜ್ಜಿ ನಡಪೆರ ಮಸ್ತ್ ಉಂಡದ. ಸೊ ರಿಕ್ಷಾ ಮಂತ ಪೋಪುನ ಬೊಕ ಇಲ್ಲಡ್ಲ ಅಂತ ಬೇಲೆ ಅನ್ಪುನ ಆ ನಿಕ್ಲೆ ಗೊತ್ತಿಪ್ಪು ಸುಬ್ರಹ್ಮಣ್ಯ ಸೈಡ್ ಪೂರ ಬತ್ತಂಡ ಇಂಚಿನ ದುಂಬು ಬಂದು ಬೊಕ್ಕ ಅಮ್ಮಗ್ಲ ಮಸ್ತ್ ಬೇಜಾರ ಹೊಂದಿತ್ತುಂಡು ತೂನಗ ಮತ ಬೊರ್ಚಿ ಎಂದು ಪಂದಿತ್ತೇರು ಅಂಚ ಒಂಜಿ ಅಕ್ಕ ಜಾಬ್ದ ಬಗ್ಗೆ ಪಂದಿತ್ತೇರು ಅಂಚದ ಅಮ್ಮ ಐನೇ ತೂಲ ಮರಿಯಲ ಮತ ಬಂಗಾವು ಬಂದು ಒಂಥರ ಆರ್ಲ ಪ್ರೆಷರ್ ಮಂತೇರು ಬೊಕ್ಕ ಎಂಕಲಾಂಡ್ ಮರಿಯಲಲ ನಮ್ಮ ಉನುಡು ಒಂಚೂರು ಬಂಗ ಇಪ್ಪುಂಡು ಇತ್ತನೇ ಒಂತೆ ಬಂಗಾಡುಲ್ಲತ ಬಂದು. ಸೊ ಐಕದ್ ಯಾನು 2 ದಿನಕ್ಕೆ ಸ್ಟಾಪ್ ಮನ್ಪೊಡು ಬಂದುಲ್ಲೆ 2 ದಿನಕ್ಕೆ ಇನ್ನೊಂಜಿ ಮಲ್ಲ ಡ್ರೀಮ್ ದಾದಾನ ಒಂಜಿ ಸ್ವಂತ ಬಿಸ್ನೆಸ್ ಬೋರ್ಡ್ ಉಂದು ಬಟ್ ಇಂಚಿನ ಬಿಸ್ನೆಸ್ ಅಂದತ್ತು ಬಟ್ ನಮ್ಮ ಝೀರೋಡ್ದು ಸ್ಟಾರ್ಟ್ ಮನ್ಪೊಡತ್ತ ನಮಕ್ ಮಲ್ಲ ಬಿಸ್ನೆಸ್ ಮನ್ಪೆರ ಇನ್ವೆಸ್ಟ್ಮೆಂಟ್ ಬೋಡಾಪುಂಡು ಏನಡದ ಆಲ ಕೈಟಿಜ್ಜಿ ಸೊ ಅಂಚದ ಯಾನು ಎಲ್ಲೆಡೆ ಸ್ಟಾರ್ಟ್ ಮನ್ಪೊಡುಂದಂತೆ ಬಟ್ ಒಂಜಿ ಜಾಬ್ ಆಫರ್ ಬತ್ತುಂಡು
ನನ್ನ ದಾದ ಆಪುಂಡು ಗೊತ್ತುಜಿ ನನಗೆ ಗೊತ್ತುಜಿ ನನ್ನ ಲೈಫ್ ನನ್ನ ದಾದ ಮಾತ ಆಪುಂಡು ಬಂದು ಸೊ ಮಾತೆಲ್ಲ ಎಡ್ಡೆನೇ ಆವಡುಂದು ಬಯಕು ನಿಕ್ಕೆಲ್ಲ ಅವೇನೇ ಹಾರೈಸಲೆ ಲಾಗ್ಲ ಮಸ್ತ್ ಲೇಟ್ ಆದ ಅಪ್ಲೋಡ್ ಆವೊಂದುಂಡು ಆ್ಯಂಡ್ ಯಾನ್ ನಟ್ಟುನ ಈತೆ ಎಪ್ಪೋಗ್ಲ ನಿಕ್ಲ ಸಪೋರ್ಟ್ ಬೋಡು ನನ್ನ ತುಂಬುಗ್ಲ ಬೋಡು ಈಟೆ ಮುಟ್ಟಲ್ಲ ಇತ್ತುಂಡು. ಹಲೋ ಗಾಯ್ಸ್, ನಾನು ಇನಿ ಲಾಗ್ ಮಂತೊಲ್ಲೆ ಪಂಡ ಕೋಡೆದ ಲಾಗ್ ಇನಿ ಕಂಟಿನ್ಯೂ ಮಂತೊಂದುಲ್ಲೆ. ಸೊ ಹೆಂಗೆ ಕೋಡೆ ಅದನ್ನ ಅದೊಂಬುಡು ಸಾಕಾದಿತ್ತುಂಡು ಅಂಚ ಬೇರೆ ಮಂತಂಡೆ ಎಡ್ಡ ಬೇರೆನೆ. ಬಟ್ ಒರ್ತಿಗ ವಾಪನ ಮಿಗಿ ಬತ್ತೆ ಬಟ್ ಆಗ ಒಂಚೂರು ನಾಚಿಗೆ ಅಪ್ಪನಿಗೆ ಬೊಕ್ಕ ನಮ್ಮ ಆಗ್ಲಿಗೆ ಪ್ರೆಷರ್ ಪಾಡ್ರಲ್ಲ ಅಪ್ಪಜಿ ಪಂಡ ನಮ್ಮ ಸ್ವಂತದಗ್ಲಂಟ ಪ್ರೆಷರ್ ಪಾಡೋಲಿ. ಬಟ್ ನಮ್ಮದೆಲ್ಲ ಸ್ವಂತ ಅತ್ತತ ಸ್ವಂತ ಅಂಡ ಎಲ್ಲ ಸ್ವಂತ ಮೇಗಿದೆಲ್ಲ ಅತ್ತತ ಅಂಚದು ಈಗ ಜಾಸ್ತಿ ಪನ್ನೆರ್ಲ ಆಯ್ಜಿ ಬೊಕ್ಕ ಅಂತೆ ಹೆಲ್ಪ್ ಮಲ್ತದೆ ಪಂಡ ಕೊಂಡು ಯಾರಾಗ ಕೊಂತರಿ ಯಾರಾಗ ಕೋಟೆ ಪೂರ 11 ರೂಪಾಯಿ ಅಂಚೆ ಮತ್ತೆ ಐತಿ. ಸೊ ಈಗ ಎಂಕ ತಿಕ್ಕನ ಪ್ರಾಫಿಟೆಡ್ ಇಂಥ ಅಮೌಂಟ್ ಕೊಡ್ತು ಬಿಡುತ್ತೆ. ಸೊ ಎಂಕೋಸ್ಕರ ಆತನ ಬತ್ತೇತ ಬಂದು ಅಂಚ ಯಾನ ಇನ್ನು ಅಡೆಗೆ ಸ್ಕಿಪ್ ಮನ್ಪೊಡಾಂಡು ಪಂಡ ಇನ್ನು ಅಡೆಗೆ ಸ್ಟಾಪ್ ಮನ್ಪೊಡಾಂಡು ದಾಯ ಪಂಡ ಎಂಕ್ ಕುಡೊಂಜಿ ಜನ ಇತ್ತುಂಡ ಪಂಡ ಎರನ ಒಂಜಿ ಆಂಜು ಎರನ್ಲ ಇತ್ತುಂಡೆ ಎಡ್ಡೆ ಇತ್ತುಂಡು. ಬಟ್ ದಾದ ಎಂಕ್ ಕಂಟಿನ್ಯೂ ಅನ್ಪೇರ ಆಯ್ಜಿ. ಬಟ್ ಎಂಕ್ ಐಟ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತುಂಡು ಖಾಲಿ ಒಂಜಿ ಐಟಮ್ ಅಟ್ಟು ಎಂಕ್ ದಿನಟ್ಟು 1,500 ಇಂಚ ಆ ಒಂದಿತ್ತುಂಡು. ಒಂಜಿ 4 ಐಟಮ್ ಪಾಡ್ದಂಡ ಪಕ್ಕ ಎಂಕ್ ಒಂಜಿ 5,000 ಅನ್ಲ ನಿಜವಾಗ್ಲೂ ಆತು 5,000 ಅಂಟ್ಲ ಆತು ಒಂಜಿ 5 ಎನ್ನ ಪ್ಲ್ಯಾನ್ ಸುಮಾರು ಇತ್ತು. ಎನ್ನ ಡೈರಿ ಉಂಡು ವೇಟ್ ಏನು ತೋಜ್ಪವೆ ನಿಕ್ಲಿಗೆ ಪ್ಲ್ಯಾನ್ ಪಾಡ್ದಿತ್ತೆ ಅನ್ ಮಸ್ತ್. ಬಟ್ ಈಗ ಇನ್ವೆಸ್ಟ್ಮೆಂಟ್ ಕೊಡು ಸುರುಕೆ ಏನ ಟೈಮರ ನೀ ಅಪ್ಪ ತೀರ್ಪೋಯ್ನ ಟೈಮು ತಪ್ಪ ಖಾಲಿ ಆತಂಡು ಕಾಸು ವರ್ಕ್ ಮಂತೊಂದಿಲ್ಲ. ಬಟ್ ಆ ಕಾಸು ಅಂತ ತೊಂತಿದ್ವಿ ವೇಟ್ ಅಂದೇನು ಒಂಜಿ ದಿನದ ಬಿಸ್ನೆಸ್ ಲಾಸ್ ಆತ ನಂತರ ಏನು ಡೈರಿ ಮತ್ತು ಪ್ಲ್ಯಾನ್ ಪಾಡ್ದಿತ್ತನ ಇಂಚ ಮನ್ಪೊಡು ಬಂದು. ಸೊ ಈತ ಪೂರ ಮಂತನೊಂಡತ್ತ ಗ್ಯಾರಂಟಿ ಎಂಕೊಂಜಿ ಆಜಿ 7,000 ದಿನಟ್ಟ ಹಾಕೊಂಡು. ಬಟ್ ಇಂದು ಒಂಜಿ ಸೀಸನ್ ಮಾತ್ರ ಏನು ಬುಕ್ಕ ಮರಿಯಲ್ಲದ ಅನ್ನ ಅದಕ್ಕೋಸ್ಕರ ಬುಕ್ಕ ನಮ್ಮ ಅಲ್ಲಿ ಕುಲ್ಲುಂಡು ಉಂಡತ್ತ ನಮ್ಮ ಮೋನೆ ತೂಪನಾಗ ಇಜ್ಜಿ ಏನು ರಡ್ಡೇ ದಿನಟ್ಟು ಖಾಲಿ 2 ದಿನಟ್ಟು ಎಂಚ ಆತೆ ಪಂಡ ದೇವರೇ ಸರಿ ಕಟ್ಟು ನಿದ್ರೆ ಅರ್ಪಜಿ ರಾತ್ರಿ ಟೆನ್ಷನ್ ಆಪನ ಇನ್ನು ಮನ್ಕೊಡು ಇನ್ನು ಮನ್ಕೊಡು ಎಂಚ ಇಂಪ್ಲಿಮೆಂಟ್ ಮನ್ಕೊಲಿ ಪುರ ಬೊಕ್ಕ ಬೊಲ್ಪು ಬೇಗ ಲಕ್ಕೊಡು ಬುಡರೊಂದು ಇಲ್ಲದ ಬೇಲೆ ಅನ್ಕೊಡು ಐನು ಕಟ್ ಮನ್ಪುನ ಮುಲ್ಪನೆ ಪ್ಯಾಕ್ ಮಂತ್ಕೊಂಡು ಹೋಪುನ ಬೊಕ್ಕ ನಮ್ಮ ಕಲ್ಲದ ಎನ್ನ ವೆಗ್ಗಿಂಚಂಡ ಕ್ಯಾಶ್ ಇದೆ ತೊಂದ್ರೆ ಎಲ್ಲ ಬರೋಂದಿಜ್ಜಂಡು. ಸೊ ಆತ ಈಗ ಒಂಥರ ನಾಚಿಗೆ ಬಂದಿತ್ತು ನಾ ಆ್ಯಪೆಡ್ ಬೊತ್ತುಕುಲು ಒಂದಿಪ್ಪೇದೆ ಅಂಚ ಒಂಜಿ ದಿನ ಏನ ಕೊಡೆ ಫಸ್ಟ್ ದಿನನೇ ಕೊಡೆ ಒಂಜಿ ಪಲ್ಟಿ ಅಂಡವ ಪಂಡ ಒಂಜಿ ಎಡ್ಡೆ ಗಾಳಿ ಬತ್ತಂಡು ಆ ಗಾಳಿಗೆ ಏನ ಕೊಡೆ ರಾತ್ಕೊಂಡು ಇಡೀ ಪೇಟೆಡ್ ರಡ್ಡು ಮೇಲೆ ಗೌರ್ಮೆಂಟ್ ಬಸ್ ಫುಲ್ ಜನ ತೊಂದಿಲ್ಲ ಧರ್ಮಸ್ಥಳ ಹೋಪುನ ಬಸ್. ಸೊ ಯಾನು ಜನಕ್ಲೇನು ತೂತು ನಿಜ್ಜಿದೆ ಪಂಡ ಜನಕ್ಲೇನು ತುಂಡ ಬುಕ್ಕಲ್ಲಿ ಜಾಸ್ತಿ ಮಾರಿದ್ಯಪ್ಪ ನಾನು ಎಣ್ಣೆ ಬೆಲೆ ಮಂತೈತೆ ಪೋತು ಕೊಡೆ ಅಂತೆ ಟೇಬಲ್ ಮಗಿಡ್ದುಂಡು ಟೇಬಲ್ ಸರ್ಟ್ ಮತ್ತೆ ಎಂಗೆಲ್ಲ ಪಿದಾಡ್ಯಾರ ಅಂತ ರೆಡಿ ಮನ್ಪುನ ಆದಾಗ ಪೂರ ರಾತ್ಕೊಂಡು ಎಂಕ ಇಲ್ಲಡೆ ಬರ್ಪುನಾಗ್ಲಿ ಬುಕ್ಕ ಕೋಡೆ ಮಧ್ಯಾಹ್ನ ಮುಟ್ಟ ಮಂತೆ ಖಾಲಿ ಎಂಕ ಬುಳ್ಪುರ್ದು ಮಧ್ಯಾಹ್ನ ಮುಟ್ಟನೇ ಸುಮಾರು ಪ್ರಾಫಿಟ್ ಆತಂಡು. ಖಾಲಿ ಒಂಜಿ ಐಟಮ್ 4 ಐಟಮ್ ಬುಕ್ಕ ಒಂಜಿ ಎಡ್ಡೆ ಸಪೋರ್ಟ್ ಆದಿಪ್ಪುನ ಒಂಜಿ ಜನ ಇತ್ತುಂಡ ಗ್ಯಾರಂಟಿ ಅಂತಿದ್ದೆ ಬುಕ್ಕ ನಂಗೆ ಒಟ್ಟಾರೆ ಜನ ನಂಗೆ ಅನ್ಪೇರ್ಲ ಆಪಜಿ ಪಂಡ ಊರ್ದಾಗ್ಲವು ಕಟ್ಟೆದು ಬರ್ಪುನ ಅನ್ಪೇರ ತವೇರು ಹುಡುಗಿ ಅಂಚ ನಮಕ್ ಒಂಜಿ ಫ್ರೆಂಡ್ಸ್ ಇಪ್ಪೇರು ಸಪೋರ್ಟ್ ಆದಿಪ್ಪುನಾಗ್ಲು ಜಂಡ ಅಕ್ಲೆಗ್ಲ ಮನಸ್ಸಿಪ್ಪುಂಡು ಎನ್ನಕ್ಲಿಟ ಕೇಂದ್ರ ಬತ್ತುಜಿ. ಬಟ್ ಇಂಕಾಂಡ ಅಕ್ಲೇನು ಪಂತುಂಡಕ್ಲೇನು ಒಟ್ಟು ಬತ್ತು ಬೇರದ ಅನ್ನ ಬಂದು. ಸೊ ಏನಕ್ಕೇನಾರ ಪೋಯಿಜಿ ಪಂಡ ಏರೋ ಆಣುಲ ಪೊಣ್ಣುಲ ಸೇರಿದು ಮಂತೊಂದುಲ್ಲ ಇರುತ್ತೆ ಅದನ್ನು ಇಟ್ಕೊಡಲ್ಲ ಅಂಚೆ ಇಂಚೆ ಅಂತ ಪರ ಅನ್ಪೇರಕ್ಕೆ. ಸೊ ಇದಕ್ಕೋಸ್ಕರ ಏನು ಮಿಗ್ಗಿನ ಮಾತ್ರ ಲೆತ್ತೊಂದು ಜನ ಲೆತ್ತೊಂದುಲಿ ಯಾರಲ್ಲ ಬತ್ತಿದ್ವೇರು. ಬಟ್ ದನ ಸರಿ ಆಪುಜಿ ಅದಕ್ಕೋಸ್ಕರ ನಾನು ಸ್ಕಿಪ್ ಮನ್ಪಡಾಂಡು ಬುಕ್ಕ ಏನು ಮರಿಯಲಾಗದು ಅದು ಮನ್ಪು ಒಂದು ಹಾಂಡು ಅದಕ್ಕೋಸ್ಕರ ಒಂಜಿ ಜಾಬ್ ಬತ್ತಂಡು ಎಂಕ್ ನ್ಯೂಸ್ ಕಡೆ ಬರೆದು ಡಬಲ್ ಸ್ಯಾಲ್ರಿ ಮನ್ಪ ತಿಕ್ಕೊಂಡು ಡಬಲ್ ಇರ್ದು ಅಂತ ಜಾಸ್ತಿ ತಿಕ್ಕೊಂಡು ಬುಕ್ಕ ವನಸ್ಸು ಚಾಯ ಅಕ್ಲನ್ನುಂಡು ಬುಕ್ಕ ಬುಳ್ಪುಗೆ ಏನೇ ನಡ್ತೊಂದೋಡು ಬೈಯಗಕ್ಲೆ ಇಲ್ಲಾಗ ಕುಂತು ಬಿಡ್ತೀರು. ಬಟ್ 12 hours ಡ್ಯೂಟಿ ಅಂಚೆ ಯಾನಿತ್ತೆ ಪುತ್ತೂರು ಅಂಚಿ ಪುರ ಪೋಂಡಲ್ಲ ಎಂಕ್ ಬುಳ್ಪುಗೆ ಒಂಜಿ 6 ಗಂಟೆ ಲಕ್ಕದೆ ಆಜರ್ದ ಬಸ್ಸಿಗೆ ಪುರ ಪೋಡಾಪುಂಡು ಎಂಕ ಅಂಚದಲ್ಲ ಮಲ್ಪ ಬಂಗಂಜಿ ಕತ್ತಲೆಗೆ ಹಾಕ್ಲೆ ಬತ್ತು ಬಿಡ್ಬೇರು ಪುತ್ತೂರ್ದು ಬರೆಯಾರ ಎಂಕೊರ ಬಸ್ಸಲ್ಲಿ ಇಪ್ಪುಜಿ ಅಂಚ ಮತ್ತೆ ಇಪ್ಪನಾಗ ಎಂಕ ಲೋಕಲ್ ಡೇ ಇದೆಡ್ಡೆ ಸ್ಯಾಲ್ರಿ ಇಕ್ಕನಾಗ ಅವು ಓಕೆ ಎಂದಾಂಡು ಅಂಚೆ ಇನಿಯಾನು ಒಂಜಿ ಪಾತೆರ್ದು ಬರ್ರ ಪೋಯೆ ಒಂಜಿ ಮಲ್ಲ ಒಂಜಿ ಸೂಪರ್ ಮಾರ್ಕೆಟ್. ಸೊ ಐಟೊಂಜಿ ಬಿಲ್ಲಿಂಗ್ ತೆಲಕೊಂಡು ಎಲ್ಲೆಡ್ತುಕ ಪೋಡು ಬಂದುಲ್ಲ ದಾದಾಪುಂಡು ಗೊತ್ತುಜಿ. ಸೊ ಯಾನು ಕಂಪ್ಯೂಟರ್ ಕಲ್ತದ್ದು ಮಸ್ತ್ ಟೈಮ್ ಮಾಡಿ ಬಿಲ್ಲಿಂಗ್ ದಪ್ರ ಮರತ್ತೆ ಪೋತುಂಡು. ಸೊ ಒಂಜಿ 2 ದಿನ ಕಲ್ಪುಕ ಅಂದಾಂಡು ಅಂಚೆ ಅದು 80 ರೂಪಾಯಿ ಬಂದಿತ್ತೆ 2 ದಿನ ಕಲ್ಪೆರಾಗಿಂದು ಅಂಚೆ ಎಲ್ಲೆಡ್ದುಕ ಬಲೆ ನಂಡೇರು ಅಂಚೆ ನನ್ನ ಐಕ್ ಕಾಡ್ದು ಒಂದಿಲ್ಲ ನಿಕ್ಲ ಮಾತೆರ್ನೆಲ್ಲ ಬ್ಲೆಸ್ಸಿಂಗ್ ಇಪ್ಪಡು. ಬಟ್ ಯಾನು ಮಸ್ತ್ ಡ್ರೀಮ್ದಿ ಒಂದು ಯಾನ ಅಂಗಡಿ ಶುರು ಮಂತನ ದಾದನ ಸ್ಟಾಪ್ ಅಂಡು ಇಪ್ಪಡು ಆಪನೊಬ್ಬರ ಎಡ್ಡೆಗಿಂದೇನುವೆ. ಬಟ್ ಯಾರನ್ನ ಒಂಜಿ ಜನ ತಿಕ್ಕೊಂಡ ಸಂಡೆ ಮಿನಿ ಅನ್ಪೋಲಿ ಏರೇನು ನನ್ನ ಚಿಕ್ಕಪ್ಪನಾಗ್ಲಿಗೆ ಬೇಲೆ ಇಪ್ಪುಡು ಅಂಚೆ ಅದು ಚಿಕ್ಕಪ್ಪನ ಬಂದ್ರಲ್ಲ ಅಜ್ಜಿ ಆಗ್ಲೇ ಬೇಲೆ ಇಪ್ಪಿನ ಟೈಮ್ ಆಗ್ಲಿಗೆ ಏನಾರ್ದು ಜಾಸ್ತಿ ಬಂದಾಗಲೇ ಗಂಟೆ ಸಂಬಳ ಟ್ರ್ಯಾಕ್ಟರ್ ಡಿಪ್ಪುನ ಚಿಕ್ಕಪ್ಪ ಅಂಚದಾಗಲೇ ಗಂಟೆಗೆ ಈ ತಂದು ಇಪ್ಪುಂಡದ. ಸೊ ಅಂಚಿನ ಬೇಲೆ ಮುಂಡ ಬುಕ್ಕ
ಬೇಲೆಗೆ ಲೆಪ್ಪುನಾಗ್ಲು ಬುಕ್ ಒಂದು ಟೈಮ್ ಬೇತೆಗ್ಲೇನು ಲೆಪ್ಪೇರು ಪಂಡ ಇತ್ತೆ ಬೇಲೆಗಾಗ್ಲಿ ಪೋಯ್ಜಂಡ ಬುಕ್ಕ ಬೇತೆಗ್ಲಿನ ಕಾಂಟ್ಯಾಕ್ಟ್ ಅನ್ಪೇರು ಬುಕ್ಕ ಆಗ್ಲೇನೆ ಲೆಪ್ಪೇರು ಬುಕ್ಕ ಎನ್ನ ಅಂಗಡಿ ಪೋಯ್ ಬುಕ್ಕ ಆಗ್ಲೇಗ ಆ ಬೇಲೆ ತಿಕ್ಕುಜಾತ ಪಂಡ ಎನ್ನ ಅಂಗಡಿ ಇತ್ತೆ ಮರಿಯಲಾಡು ಬೇಲೆ ಲಿಪ್ಪುಜಿ ಬುಕ್ಕ ಒಂದು ಪರ್ಮನೆಂಟ್ ಅಂತ ಏನು ಪನ್ನ ಇದಾಯ ಪಂಡ ಪ್ರಾಧಿಕಾರ ಬತ್ತಂಡವಲ್ಲ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪ್ರಾಧಿಕಾರ ಬರ್ಪುನೊಂದು ಪ್ರಪನ್ನೊಂದು ಆಗುತ್ತೆ ಸೊ ಅಂಚದು ಬತ್ತಂಡವಲ್ಲ ಅಂಗಡಿ ಪೋಂಡ ಬುಕ್ಕ ಚಿಕ್ಕ ಪಂಗ ಹೊಡತ್ತೆ ಅದಕ್ಕೋಸ್ಕರ ನಮ್ಮ ಏರಿಯಾಗೆ ಪ್ರೆಷರ್ ಪಾಡ್ನ ಸರಿ ಆಗ್ತಂದ್ಲ ಹಾಕ್ಲಿಕ್ಕೆ ಸಂಡೇ ಒಂದೊಂದು ದಿನ ಓಪನ್ ಮನ್ಪೊಲಿ ಬಟ್ ಹೆಂಗೆ ಮಲ್ಪ ರಜೆ ಮನ್ಪೊಲಿ ರಜೆ ಅಂದಿಜ್ಜಿ ಅಂಚ ಬುಕ್ಕ ವನಸ್ ಚಾಯ ಮತ್ತು ನಾನು ಉಂಡು ರಜೆ ಮನ್ಪೊಲಿ ಅಂಚ ಮಲ್ಲ ವರ್ಕಂದಲೆಚ್ಚಿ ಇಂಚ ಬಿಲ್ಲಿಂಗ್ ಮಾತ್ರ ಇಪ್ಪು ನಿಂಗೆ ಸೊ ಸ್ಟಾರ್ಟಿಂಗ್ ಎಡ್ಡೆ ಸ್ಯಾಲ್ರಿ ಉಂಡು ಬುಕ್ಕ ಒಂಜಿ ಆಜಿ ತಿಂಗಳು ಒಂಜಿ ವರ್ಷ ಬುಕ್ಕ ಇನ್ಕ್ರೀಸ್ ಪಂತೀರು ಮಸ್ತ್ ಖುಷಿ ಉಂಡು ಒಲ್ಲ ಫ್ರೀ ಬಸ್ ಉಂಟು ನಂಗೆ ದೂರ ಪೋತು ಬಂದಾಗ ಅವೇ ಚಾರ್ಜ್ ಅವು ಇಂಗೆ ಕಡ ಬಗ್ಗೆ 35 ರೂಪಾಯಿ ಉಂಡು ಪೋಯರಾಗ ಬರಿಯಾರಾಗ 35 70 ರೂಪಾಯಿ ಇಂಗೆ ಪೋದು ಬರಿಯಾರನೇ ಆಪುಂಡು ಬೇರೆ ಹೋಗಲ್ಲಂಡ ಅದು ಖರ್ಚಿಚ್ಚಿ ನಡತ ಅಂಚೆ ಪುತ್ತೂರು ಗಂಡ ಇನ್ನು ಡಬಲ್ ಉಂಡು ಇಂಗೆ ಬೆಳ್ಳಂದೂರಿಗೂ 33 ಮೇ ಬಿ ಪೋಯಾರನೇ 66 ಅದನ್ನು ಉಂಡು ಅಲ್ಲ ಪೋತು ಬರಿಯಾರಂಟ 120 ರೂಪಾಯಿ ಇಂಚೆ ಬೋಡವು 122 ಜಾಸ್ತಿ ಅವು ಬುಕ್ಕ ನಮಕ್ ಬಂಜಿ ಕಟ್ಟದು ಬಿಲ್ಲಾರ ಪುಂಡ ಒಂಜಿ ತಿಂಗಳು ಒಂಜಿ 4 ಸರ್ತಿ ತಿನ್ಯಾರ ಪೋಪುನ ಅಂಚೆ ಅಂದನಾಗ ದುಡ್ಡು ಬುಸ್ಕಾವು ಅದಕ್ಕೋಸ್ಕರ ಲೋಕಲ್ ಡೇ ತುಕ್ಕ ಅಂದುರ್ಲೆ ಬುಕ್ಕ ಅಮ್ಮನ ಬಿಟ್ಟು ದೂರ ಪೋಯರ್ಲು ಹೊತ್ತುಜಿ ಅಮ್ಮನೊಲ್ಲ ಹೆಲ್ತ್ ಸರಿ ಇಜ್ಜದ ಅಂಚ ಒಂಚೇನು ಕಳೆ ಒಂದೇ ಪಶ್ಚಾತ್ತಾಪ ಹಾಕೊಂಡು ಶಯ ಕಳೆ ಉಂಡೆ ತಾಪಂದು ಅಂಚ ಕುಡೊಂಚಿನ ಕಳೆ ಉಂಡು ಬೊರ್ಚಿಂದು ನಮ್ಮ ನೆಗ್ಲೆಕ್ಟ್ ಮಲ್ಪುನ ಬೋಡ್ಚಿ ಪುನಃ ದಿನ ಎಡ್ಡೆ ಟಿಪ್ಪು ಗಾತಿ ನೆಮ್ಮದಿ ಇತ್ತಂಡ ಯಾರು ಒಕ್ಕ ನೆಟ್ಟು ಪುಡೇರುಡು ಮಸ್ತ್ ಕೈಕರ ಹಾಕೊಂದು ಬೇಲೆ ಅನ್ಕೊಡು ಅಂಗಡಿ ನಮ್ಮ ಏನು ಸೌತೆದ ಅಂಗಡಿ ಬಂಡದ ಐಟು ನಮ್ಮ ಮಸ್ತ್ ಬಂಗಾರೋಡು ಬೋಡ್ಪು 4 ಗಂಟೆ ಲಕ್ಕದು ಇಲ್ಲದ ಬೇಲೆ ಪೂರ ಆದು ನಮಕ್ ಪರ್ಚಿ ಇಂದು ಪೂರ ಇಪ್ಪುಂಡು ಕಲ್ಲಂಗಡಿ ಬುಕ್ಕ ಮಸಾಲ ಮಜ್ಜಿಗೆ ಬುಕ್ಕ ಡೀಲರ್ನಾಗ್ಲೆ ಪಂಟ ಎಂಚ ಅನ್ನೈಕ್ ಉಗ್ಲೇನು ಮೇನ್ ಈ ಸೋಡಾ ಪೂರ ಮನ್ಪೇರದು ಅಗ್ಲೇನೆ ಕಾಂಟ್ಯಾಕ್ಟ್ ಆವೋಡು ಬುಕ್ಕ ಅವು ತರ್ಪಾಪುನ ಅಂಚ ಮತ್ತೆ ಉಂಡು ಸೊ ಅವು ಬಿಸ್ನೆಸ್ ದತ್ತಿ ಬುಕ್ಕ ಏನು ಪೂರ ಮನ್ಪೊಡೆ ನಮ್ಮ ಒಂದು ಆಯ್ಬುಕ್ಕ ನಮಕ್ ಪ್ರಾಫಿಟ್ ಬರ್ಪುಂಡದ ಬಟ್ ಒರ್ತಿಗೆ ಅವು ಇಂತೆ ಬಂಗ ಆಪುಂಡು ಇರಲ್ಲ ಎನ್ನ ಪ್ರಕಾರ ಇರಲ್ಲ ಒಂಜಿ ಆಣ್ ಇತ್ತಂಟ ಹೆಂಗೆ ಕೊಂಚೂರು ಧೈರ್ಯ ಅಂದ ಅನಿಸುಂಡು ಯಾನ್ ವರನಿ ಕೊಡೆ ರಾತ್ ಪೊನ್ನಾಗಲ್ಲ ಅಂಚನೆ ಯಾನೇ ಬುಕ್ಕ ಬತ್ತು ಪೂರ ಮನ್ಪಡಂಡದ ಸೊ ಅಂಚ ಆಪನ ಬುಕ್ಕ ಆಗ್ಲತ್ತೆ ಬೇತೆ ಸ್ಟಾಲ್ ತಗ್ಲು ಕಂಡನಿ ಬೆಡೆತ್ತಿ ಜೋಕ್ಲು ಒಂದೊಂಜಿ 4 ಜನ ಪೂರ ಇಪ್ಪೇರು ಒಂಜೊಂಜಿ ಸ್ಟಾಲ್ ಯಾನ್ ಹೊಡ್ತಿ ಏತಂದು ಪುಡೇರು ಲೇದ ಒಂದು ಕಟ್ ಮಲ್ತು ಕೊರ್ಪುನ್ನ ದುಡ್ಡೇ ತೊನ್ನೋನ ಪ್ಯಾಕ್ ಮನ್ಪುನ್ನ ಅಂಚ ಕಾಪನ ಪರ ಎಡ್ಡೆಗೆ ಇನ್ನೆತ್ತಂಡ ಮದ್ಮೆ ಕಂಡ್ಲ ಪ್ರಾಧಿಕಾರ ಬರ್ತದೆ ಚೇಂಜ್ ಆಯ್ಜಂಡ ಏನಿರ್ತದ ನಮ್ಮ ಮನ್ಪುಟ್ಟು ದಯಪಂಡ ಇಂಕ ಆತ್ ಇಂಟ್ರೆಸ್ಟ್ ಉಂಡು ಐಟ್ ಮನ್ಪೆರಾಗ ಯಾನು ಕೊಡೆ ಬರನ ಬತ್ತಜಿ ಲೇಟ್ ಆದಿತ್ತು ನಿಂಗೆ ಕೊಡೆ ಬನ್ನಾಗ ಅವು ಬತ್ತಜಿ ಬಂಡದ್ದು ಏನು ಏತ್ ಕಣ್ಣ ನೀರು ಪಾಡ್ದೆ ಅಂದಿಜ್ಜಿ ಸೊ ಇನ್ನೆತ್ತಂಡ ಏನು ಮದ್ಮೆ ಕಾಣ್ಲ ಈಗ ಮನ್ಪುಡು ಒಂದು ಭಾರಿ ಮನಸ್ಸುಂಡು ತೂಕ ಮದ್ಮೆ ಬುಕ್ಕ ಏರ್ಲದ ಅಲ್ಲ ಪನ್ಯಾರ ಇಜ್ಜದ ಬುಕ್ಕ ನಮ್ಮ ಪಾರ್ಟ್ನರ್ಗೆ ಇಷ್ಟ ಬೋಡು ಆ ಫೀಲ್ಡ್ ಇಡು ನಮಗೆ ಕೊಂಚೊರ್ತಿಗೆ ಇಷ್ಟ ಇತ್ತಂಡ ಆಪುಜಿ ಬಟ್ ನಮ್ಮ ಒಂದು ಸ್ವಂತದಲ್ಲ ಇಪ್ಪುಂಡತ ಅಂದು ಬುಕ್ಕ ಓ ಬಿಸ್ನೆಸ್ ಅನ್ಲ ಒಂಜೊಂಜಿ ಸೀಸನ್ ಮಾತ್ರ ಇತ್ತೆ ಈವೆಂಟ್ ನಂಟ್ಲ ಅತ್ತೆ ಮರಿಯಲ್ಲ ಈ ಆಟಿದ ಟೈಮ್ ಪೂರ ಕಾರ್ಯಕ್ರಮ ದಿಪ್ಪುಜಿರು ಅಪ್ಪಾಗ ನೆಕ್ ಈ ಡಿ ಜೆದಗ್ಲೆ ದಿಪ್ಪಡು ಶಾಮಿಯಾನದಗ್ಲೆ ದಿಪ್ಪಡು ಒಂತೆ ಕಮ್ಮಿ ಇಪ್ಪುನ ಅಂಚ ಬುಕ್ಕ ಹೋಟೆಲ್ದಲ್ಲ ದಿಪ್ಪು ಒಂಜೊಂಜಿ ಸೀಸನ್ ಒಂಜೊಂಜಿಗೆ ಡಿಮ್ಯಾಂಡ್ ಇಪ್ಪುಂಡು ಅಂಚನೆಂದುಲ ಒಂದು ಸಮ್ಮರ್ ಸೀಸನ್ ನೆಕ್ ಡಿಮಾಂಡ್ ಇಲ್ಲ ಬೊಕ ಇತ್ತೆ ಅಂತೂ ಇನಿ ಇಂಚಿನ ಜನ ಎಲ್ಲ ಬಿಸು ಯಾನು ಈ ಲಾಗ್ ಪಾಟ್ನಾಗ ಟೇಪಾಪುಲು ಓದ್ತದೆ ಎಲ್ಲ ಬಿಸು ಅಂಚ ಇನಿ ಭಯಂಕರ ಜನ ಇರ್ಬೇಕು ಇನಿ ಮಂಗಳವಾರ ಮಸ್ತ್ ಜನ ಇರ್ತಾರೆ ಇಂಕ ಇನ್ನೆಲ್ಲ ಆಸಾತ್ವಲ್ಲಿ ಇಂದು ಶಾಯ ಅಂಗಡಿ ಪಾಡ್ದೊಳಿ ನಾವು ಒಂದಿತ್ತು ಬುಕ್ಕ ದಾಯ್ತಣ್ಣ ರಡ್ಡು ದೋಣಿತ ಮಿತ್ತು ಕಾರ್ದಿಟ್ರಲ್ಲಿ ಬುಕ್ಕ ಏನೋ ರಾಶಿ ಇಲ್ಲ ಮಿತ್ತುನ ರಾಶಿ ಅವ ಎನ್ನ ಅದಂತ ರಡ್ ಆಲೋಚನೆ ಒಂಜಿ ಆಲೋಚನೆ ಇತ್ತು ಓವೇ ಒಂಜಿ ಡಿಸಿಷನ್ ತನ್ನಾಗಲ್ಲ ಏನು ಒಂಜಿತ್ತವಿತ್ತು ಅಂತುಜಿ ಭಯಂಕರ ರಡ್ ಬೋರ್ಡ್ ಅಂಚ ನಾನು ಒಂದು ಆಯ್ತಾಯ್ತು ನಿಂತ ನೋಡ್ತಿ ಮಲೆಗೆ ನಾನು ಮದ್ವೆ ಕಂಡನಿಲ್ಲ ರಡ್ ಬೋರ್ಡ ಅಂಚ ಪುರ ಏನು ನೋಡ್ಚವ ಅದು ಅವರ ರಪ್ಪ ಮಂಡಿಗೆ ಹೋವದ ಎಂಕೆ ಅವರ ಮಂಡಿಗೆ ಪೋಂಡು ಮಾರ್ರೆ ಅಂಚ ಪಂಡ ಐತೆ ಒಂಜಿ ಜಾಬ್ ಮಂತಂದತೆ ಒಂಜಿ ಜಾಬ್ ಮಂತಂದಲ್ಲೇ ಕುಡೆ ಕೊಂಚ ಜಾಬ್ ಬೋರ್ಡು ಅಂದನಿಸುನ ಬುಕ್ಕ ಅವು ಚೂರಿ ನಾನೊಂಜಿ ಜಾಬ್ ಬೋರ್ಡು ಅಂಚ ಬುಕ್ಕ ಅವು ಲತ್ತಂದು ಅತ್ತು ಅಂಚ ಅದು ಹೋಗ್ಕೊಂಡು ಗೊತ್ತಲ್ಲ ಅಂಚ ಒಂಜದ ಮಿತ್ತೇನು ಅಂತೂ ಭಾರಿ ಕಡಿಮೆ ಬುಕ್ಕ ಏನ ಚಂಚಲ ಮನಸ್ಸು ಬುಕ್ಕ ಕನ್ಫ್ಯೂಷನ್ ಅಪ್ಪ ಏನೇ ಅವು ಅನ್ಕೊಂಡ್ ನಾವು ಅವಲೆಜ್ಜ ಅಂತ ಆಯ್ತು ನಿಜ ಬಟ್ ಇತ್ತೆ ಅರ್ಥ ಆವಂತುಂಡು ಹೆಂಗೆ ಇಂಚ ರಡ್ಡ ಡಿಸಿಷನ್ ತೆತ್ತೊಂಡ್ರ ಬಲ್ಲಿ ಬಂದು ಬಟ್ ಏನು ಆ ಕೊಡೆದೆ ತೊನ್ನೆ ಕಾಣ್ಲ ದಾದಲ್ಲ ಒಂಜಿ ಮನ್ಪೊಡು ಕುಂಬ ಒಂದು ಬಟ್ ಏಪಾಲ ಒಂಜಿ ಯೂಸ್ ಆವು ತುಕ ದಾದ ಹಾಕೊಂಡು ಬಂದು എന്നോട്ടിಗೆ ಇಪ್ಪಲೆ ಸಪೋರ್ಟ್ ಮಾಡ್ಬಲೆ ಓಕೆ ಬಾಯ್ ಬಕ್ಕ ತಿಕ್ಕ ಬೋರ್ಚಿ ನಾನು ಇದೇ ಉಂತವೇನು ಕುಡಂಜಿ ಲಾಗ್ ತಿಕ್ಕ ಓಕೆ ಬಾಯ್